ಇತ್ತೆ ನಮ್ಮ ಮಸಾಲ ನೀರು ದೋಸೆ ಹೆಂಚ ಮಲ್ಪುನ ಸುಕ್ಕ ಸುರುಟು ನೆನೆತು ದೀತಿನ ಅರಿ ಎಡ್ದು ಬಕ್ಕ ಒಂದು ತಾರಾಯಿ ಒಂದು ರಟ್ಟು ಮುಜ್ಜಿ ನೀರುಳ್ಳಿ ಜೀರಿಗೆ ಕೊತ್ತಂಬರಿ ಬೇವಿರೆ ಅಂಚನೆ ರುಚಿಗೆ ಬೋಡೈನಾತು ಉಪ್ಪು ಪಂಡ ಮುಂಚಿ ಮಸ್ತ್ ಪಾಡ್ರೆ ಬಲ್ಲಿದ ಪಂಡ ಜೋಕ್ಲೆಗ್ ಅವು ಖಾರ ಪಂಡ ಬೈಕೋಸ್ಕರ ಒಂದು ರಡ್ಡು ಮುಜ್ಜಿ ಪಾಡ್ದು ಅದನ್ನು ಸಣ್ಣ ಮಿಕ್ಸಿ ಜಾರ್ಡ್ ಕಡೆ ಉಡು ಬಂದ ತಯಾರಂಡು ನಾನು ಚೂರು ಮಂಜಲ್ದ ಪೊಡಿ ಪಾಡ್ದು ಕಲಡವಡು ಕಲಡದಾದು ಚೂರು ದೋಸೆ ಮೈ ಪೊಡೆಗೆ ಇಂಚಿನ ಕಾವೇಲಿ ಪತ್ತ ನೋಡು ಈ ಕಾವೇಲಿ ಮಲ್ತನ ಮಸ್ತ್ ರುಚಿ ಆಗ್ತದೆ ದೋಸೆ. ನಾನು ದೋಸೆ ಮೈ ಪೊಡು ಬಾರಿ ಕೊರ್ಲಿಟ್ಟು ಗರಿ ಗರಿ ಆದ ಬರ್ಕೊಂಡು ತೊಲೆ ಗರಿ ಗರಿಯಾಗಿ ದೋಸೆ ತಯಾರಾಂಡು ದೋಸೆ ಕಾಯಡು ಆ ಪುರ್ತುಗು ನಮ್ಮ ಮಾತೆರ್ನ ತುಳುವಪ್ಪೆನ ಜೋಕುಲು ಅಂಚಾದು ನಮ್ಮ ತುಳುನಾಡು ತುಳು ಭಾಷೆ ಒರಿಯೋಡಾಂಡ ನಮ್ಮ ತುಳು ಲಿಪಿನ ಕಲ್ತನ ಮಾತ್ರ ಆ ತುಳು ಭಾಷೆ ಒರಿಯು ಅಂಚಾತು ಒಂಜೊಂಜಿ ಅಕ್ಷರ ನಮ್ಮ ತೂಕೈತೆ ಆ ಬರೆಪುಣ ಎಂಚ ಪಂಡ ತುಳುಟು ತುಳು ತುಳು ಆ ಅಕ್ಷರ ತಯಾರಾಂಡು ನಮ್ಮ ಒಂದೊಂದೇ ಅಕ್ಷರ ಲಿಪಿನ ನಮ್ಮ ಅಡಿಗೆ ಮಲ್ತೊಂದು ಪುನಗನೆ ಅವು ದೋಸೆ ಕಾಯಿನಾಗ ಒಂಜಿ ಲಿಪಿ ಬರೆದ ಆಟದಲ್ಲಿ ನಾನೊಂಜಿ ಆ ಬರೆಪುನ ಎಂಚ ತೂಕ ಈ ತುಳು ಲಿಪಿ ಬಾರಿ ಪೊರ್ಲು ಈ ಆ ಬರೆಯನಂಚನೆ ಏನು ತಿರ್ತು ಮಡಿತಂಡ ಆಡು ಆ ಸುರೋಟು ಬರೆಯಿನ ಆ ಎಡ್ದು ಬಕ್ಕ ಬರೆಯಿನ ಆ ಗರಿ ಗರಿ ಆಯಿನ ಮಸಾಲ ನೀರು ದೋಸೆ ತಯಾರಾಂಡು ಆಯ್ತ ಒಟ್ಟಿಗೂ ಇಲ್ಲಿ ನಮ್ಮ ತುಳು ಲಿಪಿ ಆ ಆನ್ಲ ನಮ್ಮ ಕಲ್ತ ನನತ ಅಕ್ಷರನ ನನ್ನ ಪಕ್ಕದ ವೀಡಿಯೋಡು ತೂಕ ಈ ವಿಡಿಯೋ ನಿಕ್ಲಿಗೆ ಇಷ್ಟ ಅಂದ ಲೈಕ್ ಕೊರಲಿ ಸಬ್ಸ್ಕ್ರೈಬ್ ಮನ್ಪಲೆ ಸೊಲ್ಮೆಲು.